ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಎಗ್ ಮಸಾಲ ಎಂಚ ಮಲ್ಪನ ಪಂದು ತೂಕ ಒಂದು ಮಲ್ಪರೆ ಬಾರಿ ಸುಲಾಭ ತೂಕ ಮಸ್ತ್ ಟೇಸ್ಟಿ ಲಾಪುಂಡು. ಮೂಲೆಯನ್ನು ಆಜಿ ತೆತ್ತಿದ್ದ ತೊಂದೆ ಬೇಯ್ಪದು ಒಂದು ಇಂಚ ಫೋರ್ಕ್ ಇಜಿನ ಓಲ ಕಡ್ಡಿಡು ಇಂಚ ಹೊಟ್ಟೆ ಮಲ್ತದ ತೊಲ್ಲೆ ದಯಪಂಡ ಒಂದು ಇಂಚ ಮಲ್ತಂಡ ಒಂದಿಟ್ಟು ಮಸಾಲ ಪೂರ ಉಲಾಯ್ಪೋದು ಲಾಯ್ಕ್ ಹಾಪುಂಡು ಟೇಸ್ಟಿ ಹಾಪುಂಡು. ಬಣಲೆಗೆ ಒಂಚೂರು ಎಣ್ಣೆ ಪಾಡೊಂದುಲ್ಲೆ ನೆಕ್ 1/4 ಚಮಚ ಮಂಜಲ್ದ ಪುಡಿ ಒಂಚೂರು ಮುಂಚಿದ ಪುಡಿ ಅದನ್ನು ಪಾಡ್ದು ಮಿಕ್ಸ್ ಮಲ್ತದ ಇತ್ತೆನಿಟ್ಟು ತೆತ್ತಿಂದೀಗ ಅಲೆಂಚ ಒಂಚೂರು ಇತ್ತೆ ಮಿಕ್ಸ್ ಮಲ್ತದ ನೆಕ್ ಉಪ್ಪು ಪಾಡ್ಗ 1/4 ಚಮಚದ ಉಪ್ಪು ಪಾಡೊಂದುಲ್ಲೇನು ಒಂದು ಉಪ್ಪು ಪೂರ ಒಯ್ತು ನುಡುಲೈ ಅಂಚ ಫ್ರೈ ಮಲ್ಪುಗ ಶಾಲೋ ಫ್ರೈ ಆವಡಲ್ಲ ಆಯ್ಕಡು ಅಲೆಂಚ ಬ್ರೌನ್ ಆವಡು ಕಲರ್ ಪಿದೇಡು ಇಂಚ ಒಂದೆಂದು ತೆಪ್ಪುಗೈತೆ ಇದು ಒಂದೇ ಬಣ್ಣಲೆಗೆ ಒಂಚೂರು ಎಣ್ಣೆ ಪಾಡ್ದು ಇಡೀ ಗರಂ ಮಸಾಲ ಪಾಡೋದುಲ್ಲೆ ಚಕ್ಕೆ ಲವಂಗ ಬುಕ್ಕ ಏಲಕ್ಕಿ ಪಾಡ್ದೆ ಅನ್ಮೂಲು ಒಂದನಿತ್ತೆ ಕಾಯಾಗ ಒಂದು ಕಾಯೊಂದು ಬಣ್ಣಗಿತ್ತೆ ನೀರುಳ್ಳಿ ಪಾಡೊಂದುಲ್ಲೆ ರಡ್ಡು ನೀರುಳ್ಳಿ ಪಾಡ್ದೆ ಅನ್ಮೂಲು ಕೊಚ್ಚಿದು ಒಂದು ನೀರುಳ್ಳಿಲಿತ್ತೆ ಸರಿ ಫ್ರೈ ಮಲ್ಪೋಡು ನೀರುಳ್ಳಿ ಏತ್ ಫ್ರೈ ಎಡ್ಡೆ ಹಾಪುಂಡ ಆತನಿಗೆಲ್ಲ ಮಸಾಲೆ ಟೇಸ್ಟಿ ಹಾಪುಂಡು ಅಂಚ ಸರಿ ಕಾಯಲೆ ಈತ ಕಾಯೊಂದು ಬನ್ನಾಗೈತೆ ನೆಕ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿಯೇನು 1 ಚಮಚ ಒಂದು ದುಂಬು ಮಲ್ದನ ಅಂಚಂದ ಒಂಚೂರು ಕಲರ್ ಬೈದನ ಇಕ್ ಒಂದೇನು ಪಜ್ಜಿ ವಾಸನೆ ಪೂನ ಮುಟ್ಟ ಫ್ರೈ ಮಲ್ಪುಗ ಅಂಚ ಫ್ರೈ ಆಂಡು ಒಂದು ಕಲರ್ ಬರೋಡು ಗೋಲ್ಡನ್ ಬಣ್ಣ ಅದಕ್ಕೆ ಅರ್ಧ ಚಮಚ ಮುಂಚಿದ ಪುಡಿ ಅರ್ಧ ಚಮಚ ಕೊತ್ತಂಬರಿದ ಪುಡಿ 1/4 ಚಮಚ ಜೀರಿಗೆ ಪುಡಿ 1/4 ಚಮಚ ಗರಂ ಮಸಾಲ ಮತ್ತು 1/4 ಚಮಚ ಮಂಜದ ಪುಡಿ ಈತ ಮಸಾಲ ಪಾಡೋಡು ನಿಕ್ಲು ಬೋಡಂಡ ಎಗ್ ಮಸಾಲ ತಿಕ್ಕೊಂಡು ಅವೆಲ್ಲ ಪಾಡೋಲಿ ಒಂದು ಪ್ರದಾಲ ಪಾಡನಾಗತ್ತಿಚ್ಚಿ ಇದೊಂದಕ್ಕೇನು ಟೊಮೆಟೊ ಪಾಡೊಂದಿಲ್ಲ ರೆಡ್ ಟೊಮೆಟೊ ಸರಿ ಕೊಚ್ಚಿದು ಟೊಮೆಟೊನು ಬೇಯ್ಪಗ ಅಲ್ಲೇ ಟೊಮೆಟೊ ಬೇಯ್ತುಂಡು ಉಪ್ಪು ಪಾಡ್ಗ ಉಪ್ಪು ಪಾಡ್ದು ಒಂಚೂರು ಇಂಚ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತದಿತ್ತೆ ನೀರು ಪಾಡ್ಗ ಒಂದು ಅರ್ಧ ಲೋಟ ನೀರು ಪಾಡಿ ಅನ್ಮೂಲು ನಿಕ್ಲು ತುಲೆ ನಿಕ್ಲಿಗೆ ಹದ ಬೋಡು ಹತ್ತು ನೀರು ಪಾಡೋಲಿ ನೆನಿತೆ ಸರಿ ಬೇಯ್ಪಗ ಒಂದು 2 ನಿಮಿಷ ಲಾಯ್ಕ್ ಸ್ಮೂತ್ ಹಾಪುಣೊಂದು ಮಸಾಲೆ ಅಲೆಂಚ ಇತ್ತೆ ಒಂದು ನೆಟ್ಟು ತೆತ್ತಿಂದೀಗ ನಮ್ಮ ತೆದೀದು ಒಂದು ಮಸಾಲೆನ ಪೂರ ನೆಟ್ಟು ಮಿಕ್ಸ್ ಮಲ್ಪುಗ ಹದೋಟು ಮಿಕ್ಸ್ ಮಲ್ಪಲೆ ರೆಡಿ ಆಂಡು ಒಂದೊಂದು 2 ನಿಮಿಷ ಇಂಚನೆ ಮಿಕ್ಸ್ ಮಲ್ಪಲೆ ಬೊರಡ ಬಾಯಿ ಮುಚ್ಚಿದಿಂಚ ದೀಲೆ ಒಂದು ಚಪಾತಿಗೂ ಇಚನ ಉಪ್ಪುಗಳ ಲಾಯ್ಕ್ ಹಾಪುಂಡು ಚಪಾತಿಗೆ ಭಾರಿ ಟೇಸ್ಟಿ ಹಾಪುಂಡು ಮಲ್ತು ತೂಲೆ ಕೊತ್ತಂಬರಿ ಸೊಪ್ಪು ಪಾಡಲೆ ಮಿತ್ತಿಡ್ದು ಬೊಡಂಡ ಫ್ರೆಂಡ್ಸ್ ರೆಡಿ ಆಂಡು ಎಗ್ ಮಸಾಲ ಏನ ಚಾನಲ್ ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.